ಸತ್ಯ ಪನೋಡು ಅಣ್ಣ ಎಂಕ್ಲೆಗ್ ದಿನ ದಿನ ಇರ್ದಿಂಚ ರಾತ್ರಿ ಸರಿ ನಿದ್ರೆ ಜೊತೆ ಪೋಡಿಗೆ ಒಂದುಂಡು ದಾದನ. Hi Gahan, good morning, good morning. Luckily brush ಮಲ್ಪಲೆ ಲಕ್ಲಿ ಕಾಂಡೆ ಅಂಡಿಯ ಶಾಲೆ ಫುಡ್ ಲಕ್ಲಿ ಲಕ್ಲಿ ಲಕ್ಕದಿ ಕಾಂಡೆ ಕಾಂಡೆ ಮಗ ಮಗೇನಾ ಕಾಂಡೆ ಆತನ ಲಕ್ಲಿ ಅಕ್ಕಚ್ಚಿ ಅಕ್ಕಚ್ಚಿ ಲಕ್ಲಿ ಬಲೆ ಮ್ಯಾಗಿ ಮಲ್ತೊಂದುಲ್ಲೆ ಬಲ್ಲಿ ಇರೆಗೋಸ್ಕರ your favourite ಆ your favourite Maggi ಮಲ್ತೊಂದುಲ್ಲೆ ಲಕ್ಲೆ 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 ಬ್ಯಾಕು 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 ಲಕ್ಲೆ ಲಕ್ಕಚ್ಚಿ ಲಕ್ಲೆ ಲಕ್ಮಾ ಬ್ರಷ್ ಮನ್ಪುವರಾ ಬ್ರಷ್ ದಾದ ಒಂಜಿ ಹಾಂ ಬ್ರಷ್ ಮನ್ಪುಲೆ ಲಕ್ಲೆ ಬ್ರಷ್ ಮನ್ಪುಲೆ ಎಂಕ್ಲೆ ಇಲ್ಲಿಯ ಪುರ್ಕಟ್ಟ್ ಬಾಲೆ ಲಕ್ಕುಂಡು ಇತ್ತೆ ಪೋಪುಂಡು ಬ್ರಷ್ ಮಲ್ಪರೆ ಹಾಂ ಗಹನ್ಗ ಮ್ಯಾಗಿ ಆವೊಂದುಂಡು ಬಯ್ಯದ 4 ಗಂಟೆ ಗಹನ್ ಜೈದೆ ದೇವಣ ಮಧ್ಯಾಹ್ನ ಬೈದೆತ ಗಹನ್ ಗಹನ್ ಮಧ್ಯಾಹ್ನ ಬೈದೆ ದಾನೆ ಬೈದಿನಿ ಗಹನ್ಗ್ ಅವನು ಅವನಿಗೆ ಹುಷಾರಿಲ್ಲ ಅಂತ ಬಂದದ್ದು ಕರ್ಕೊಂಡು ಬಂದದ್ದು. ಅವನಿಗೆ ನಿನ್ನೆ ಶೀತ ಇತ್ತಲ್ಲ, ಮಧ್ಯಾಹ್ನ ಮದ್ದಿಗೆ ಮದ್ದು ತಕೊಂಡು ಬಂದು ಮಲಗಿದ್ದ. ಈಗ ಮದ್ದು ತಕೊಂಡು ಸೈಡ್ ಚಾದಿ ಅಂದುಲ್ಲೆ ಕಮ್ಮಿ ಆಂಡಾ ದಾದ ಕಮ್ಮಿ ಆತಿಜಿ ಪೂರ ಕಮ್ಮಿ ಆಂಡ್. ಹಾಂ ಕಮ್ಮಿ ಆಯ್ತಿಂದಿತ್ತ ಪೋರೆಜ್ಜಿ ಅವರಪ್ಪಗೆ ಉಂಡು. ಹ್ಞೂ ದೂರ ಗೊತ್ತುಂಡಾ? ದೂರ ಬನ್ಗೆ ಮುಟ್ಟಿಗೆ ಹ್ಞೂ ದೂರ ದೇವಸ್ಥಾನ ನೋ ಹಾಂ ನೋ ಬೊಕ್ಕೊಂಜಿ ದೇವಸ್ಥಾನ ಉಂಡು ನಮ್ಮ ಡೈಲಿ ಪೋಪಿನ ದೇವಸ್ಥಾನ ಪಂಡ ನಮ್ಮ ಪೋಂದಿಪ್ಪುನ ದೇವಸ್ಥಾನ ಮಂಚಕಲ್ಲು ಮಂಚಕಲ್ಲು ಡೋಲು. ಹಾಂ ನಮ್ಮ ಪೋಪಿನ ದೇವಸ್ಥಾನ ಗುರ್ತೇಜಿ ನಿಕ್ ಬೆದ್ರ ಏ ಹಾಂ ಪಂಡಿಜದ ಗೊತ್ತಿತ್ತಿಂದ ಅಂದ ಅಂದೆ. ಓಕೆ ಎಂಕುಲು ಬೆದ್ರ ದೇವಸ್ಥಾನ ಪೋಂದುಲ್ಲ. ಆ್ಯಕ್ಚುಲಿ ಎಂಕುಲು ಇನಿ ಕಟೀಲ್ ಪೋವರತ್ತೆ ಶುಕ್ರವಾರ, ಬಟ್ ಇತ್ತೆ ಕಟೀಲ್ ಮೇರ್ ಬೊಚ್ಚು ಪಂಡೇರು ಇನಿ ಪೋಪಿನ ಬೊಚ್ಚು ಪಂಡೇರು ದಾಯೆ ಪಂಡ ರಶ್ ಕಟೀಲ್ಡ್ ಶುಕ್ರವಾರದಾನಿ ಐಕೋಸ್ಕರ ಎಲ್ಲ ಇಜ್ಜಿನ ಎಲ್ಲ ಮಿನಿ ಪೋಯಿ ಎಪಾಂಡ್ಲ ಪೋಯಿ ಪಂಡೇರು ಇತ್ತೆ ನಿಮಿ 2-3 ದಿನ ಪೋಯಿ ಪಂಡೇರು. ಅಂಚ ಇತ್ತೆ ನಮ್ಮ ಬೆದ್ರಾಗ್ ಪೋಂದುಲ್ಲ, ಬೆದ್ರಾಗ್ ಮಸ್ತ್ ಸಮಯ ಉಂಡು ಬೆದ್ರಾಗ್ಲ ಪೋಂದೆ. ಅಂಚ ಬೆದ್ರಾಗ್ ಪೋಯಿ ಪಂದ್ ನನ ಇತ್ತೆ ಬೆಂದರ್ ಸೂಪ್ ಆಡ್ದ್ ಮೀದ್ ಭಜನೆ ಅದು ಪೋಡು. ಭಜನೆ ಎಲ್ಲ ಮಲ್ಪಂದೆ 2 ವಾರ ಮುಟ್ಟ ಮುಟ್ಟ ಆಂಡ್ ದಾಯೆ ಪಂಡ ಅವೇ ಎಂಕ್ಲೆಗ್ ಆಪುಜಿ ಅತೆ ಎಂಕಲ್ನ ಆಪುಟ್ ಮಲ್ತಿದ್ ಇತ್ತೆರತೆ ಅಂಚಾದ್ ಇನಿ ಭಜನೆ ಮಲ್ಪೊಡು. ಅಪಗ ಹನ ಉಂಗ್ಲ ಬಂಗುಚಿ ಉಂಗ್ಲ ಬಂಗುಚಿ ಅಮ್ಮ ಅತೆನಾ ಬಂಗುಚಿ ಚಿಂಪ ಚಿಂಪ ನೀನ ಅಂದ ಏಪ ಎಕ್ಸಾಮ್ ಬರ್ಪುಂಡು ಗೊತ್ತುಜ್ಜಿ ಈಗ ಮಾರ್ಚ್ ಏತ್ ಏತ್ ತಾರೀಕು? ಮಾರ್ಚ್ 9. 9 9 ಓ ದೇವರೇ ಶಿಟ್ ಎಂಕ್ಲೆಗ್ ಸತ್ಯ ಎಂಕ್ಲ ಕುಟುಂಬದ ಭೂತೊಗ್ ಇಪ್ಪುನಗನೇ ಎಕ್ಸಾಮ್ ಶುರು ಆಪಿನಿ. 9 ಗಂಡ ಓರಲ್ ಶುರು ಆವು ಅವು ಎದ ಮುಟ್ಟ ಉಂಡು ಗೊತ್ತುಜಿ. 14 ಎಂಕ್ಲ ಕುಟುಂಬದ ಭೂತೊಗು ಐಕ್ ಪೋಯರ್ನೆ ಆಪುಜಿ ವರ್ಷಲ ಅಂಚೆನೆ ಎಂಕ್ಲ ಕುಟುಂಬದ ಭೂತದಾನಿಯೇ ಪರೀಕ್ಷೆ ಪರೀಕ್ಷೆ. ಯಾನ್ ಓರಲ್ ಬರ್ಪುನಪಗ ಯಾನ್ ನಿಕ್ಕ್ ಕಲ್ಪಾದ್ ಪೋಪೆ ಡಂಕನಕ ಡಂಕನಕ ಜಾಕೆ ಮಾರ್ರೆ ಮುಲ್ಪ ಮಂಡೆ ಪೂರ ಒಂಜಿ ಅಲರ್ಟ್ ಆಂಡ್ ಇಂಚ ಕರೆಕ್ಟ್ ಶಾಕ್ ಆಪ ಬುಡ್ಚ ಅಮ್ಮ ಬೇನೆ. ಬ್ಲ್ಯಾಕ್ ಉಂಡೆ ಬ್ಲ್ಯಾಕ್ ಎಕ್ಸ್ಕ್ಯೂಸ್ ಮೀ ತಿನ್ಲೆ ನನಗೆ ಕಾರಿ ಗಹನಿಗೆ ಮ್ಯಾಗಿ ನನಗೆ ಕಾರಿ ಬುಚ್ಚ ತಿನ್ನಿ. Thank you so much ಕೇನೆಗ್ thank you thank you. बोलो झूठ बोले ಬೇಗ ಖಾರಿ ಖಾರಿ ಹಿಂಗೆ ಮುರುಕಿಸಿ ತೆಗೆದು ಹೀಗೆ ಮುರ್ಕಿಸಿ ತಿಂದ್ರೆ ಉಂಟಲ್ಲ ಚಂದ ಕಾರಿ ಅಲ್ಲ ಆಗಾನ. Please one bite. ನಾನು ಕಾರಿ ಮಾತ್ರ ತಿಂತೀನಿ ಅಂಡ ಇಂಥ ಖಾರ ಕಡ್ಡೆ ಒಬ್ಬರು ತಿನ್ಬುಜಿ ಅಂತಂಡ ತಿಂದಂಡ ಬ್ರೆಡ್ ಬ್ರೆಡ್ ಹತ್ತು ರಸ್ಕ್ ಬನ್ ಎಂಚಿನ ಬನ್ನ ಬನ್ ತಿನ್ನ. ಕೆಲವುದ ಕಾರಿ ಸಪ್ಪೆ, ಕೆಲವುದ ಕಾರಿ ಮಸ್ತ್ ಸ್ವೀಟ್ ಬಣ ಒಂಥರ ಟೇಸ್ಟ್ ತಿನಿಯರ. ಬಡ ಇಲ್ಲೇ ಓಂದಾನಕ್ಲೆ ಅಲ್ಲಿ ಪೇಂಟ್ ಮಲ್ತೊಂದುಲ್ಲೆರ್ ಅಕುಲು ರಡ್ಡ್ ಜನ ಎನ್ನ ವ್ಲಾಗ್ಸ್ ನ್ ತೂಪೆರಿಗೆ ಪಾಪ ಅಕಲ್ನ ಫಂಕ್ಷನ್ ಪೂರ ಆಂಡ್ ಇತ್ತಲ ಪೇಂಟ್ ಮಲ್ತೊಂದುಲ್ಲೆರ್ ಪಾಪ ಪಂಡ ಮಲ್ಲ ಇಲ್ಲತೆ ಮಸ್ತ್ ಕಷ್ಟ ಆಪುಂಡು ಪಂಡ ನಮಕ್ ಇತ್ತೆ ಕಂಡಿಲೆಗ್ ಪೂರ ಪೇಂಟ್ ಮಲ್ಪೆರೆ ಮಸ್ತ್ ಲೇಟ್ ಆಪುಂಡು. ಕಂಡಿಲೆಗ್ ಪೇಂಟ್ ಮಲ್ತೊಂದುಲ್ಲೆರ್ ಅವ್ಲ ಮಿತ್ತುದ ಆತುಂಡು, ಮಿತ್ತು ಗೋಡೆದ ಮಿತ್ತುದ ಕಂಡಿದ ತಿರ್ತುದ ನಲ್ಲ ಕಂಡಿ ಬಾಕಿ ಉಂಡು. ಓಕೆ ನಾನು ಬೊಕ್ಕ ದಿಕ್ಕುವೆ ಬೆಂದರ್ ಪೂರ ಸೂಪ್ ಆಡ್ದು ಮೀದು ರೆಡಿ ಆಯ್ ಬೊಕ್ಕ. ಓಕೆ ಎಂಕ್ಲೆಗ್ ಕೋರಿ ಸಾರು ಬೈದನು ವಿಷಯ ಪನ್ಪೆ ಅಂದಾದಂದು. ಅಂಚನೆ ರೊಟ್ಟಿ ಬೈದನ್ನು. ಓಕೆ ಯಾನ್ ಬಂದಿದ್ದೇನೆ ಇಗ್ಲೆಗ್ ಎಂಗ್ಲಿತ್ತೆ ಮೀದು ಭಜನೆ ಅದ ಹನುಮಾನ್ ದೇವಸ್ಥಾನ ಪೋಡು ಪಂದ್. ಬಟ್ ದೇವೆರೆಗ್ ಏಪ ಉಂಡ ಟೈಮ್ ಪೋಪಿನ ಆ ಟೈಮಿಗೆ ಮಾತ್ರ ನಮ್ಮನ್ನು ಲೆತಂ ಲೆತಂ ಪೋಪಿನಿ ಪಂಡ ಲೆಪ್ಪುನು ನಮ್ಮನ್ನು ಅಂಚ ಅದು ಎಂಗ್ಲೆಗ್ ಇನಿಲ ಹನುಮಾನ್ ದೇವಸ್ಥಾನ ಪೋರೆ ಆಯ್ಚಿ ಪಂಡ. ಆ್ಯಕ್ಚುಲಿ ಎಂಕ್ಲು ಮೀದು ಭಜನೆ ಅದು ಪೂರ ಪಿದಾಡ್ಗಂದ ಆನಗ ಮೇರ್ನ ಫೋನ್ ಬತ್ತಂಡು ಪಂಡ ಮೇರ್ನ ಮೇರೆಗ್ ಬಾಡಿಗೆ ಕೊರೊಂದಿತ್ತೆರ್ ಪಂಡ ಮಧು ಪನ್ಪಿನಾರ್ ಮುಲ್ಪನೆ ಮುಟ್ಟಡೆ ಮೇರೆನ ಗುರ್ತದ ಒಂಜಿ ಜನ ಮಸ್ತ್ ಎಡ್ಡೆ ಮಧು ಪನ್ಪೆರ್ ಬೊಕ್ಕ ಎನ್ನ ಬಾಯಿಕೆದ ಪೂರ ಆರೇ ತುಂಬತ್ ಮಲ್ತಿದ್ದೀನಿ ಪಂಡ ಗೊತ್ತುಂಡದೆ ನಿಕ್ಲೆಗ್ ಭೂತ ಪೂರ ಮಲ್ಪುರತೆ ಆರ್. ಸೊ ಆರ್ ಸಡನ್ಲಿ ಹಾರ್ಟ್ ಅಟ್ಯಾಕ್ ಆದ್ ಡೆತ್ ಆಯೆರ್ಗೆ ಅಂಚಾದ್ ಮೇರ್ ಪಂಡೇರ್ ಯಾನ್ ಪೋಪೆ ಪಂದ್ ಅಡೆಗ್ ಪೋಡಾಪುಂಡು. ಅಂಚ ಎಂಕುಲು ದೇವಸ್ಥಾನ ಬುಡ್ಚಿದ್ ಕ್ಯಾನ್ಸಲ್ ಮಲ್ತ. ಅಂಚ ಎನ್ನ ಹಸ್ಬೆಂಡ್ ಅವೇ ಇತ್ತೆ ತೀರ್ನತೆ ಅಂಚಾದ್ ಕಜಿಪು ನಾನು ಏನು ಮಲ್ಪುಂಡು ರಾತ್ರಿ ಪಂದ್ 50 ರೂಪಾಯಿದ ಕೋರಿ ಸಾರ್ಲ ರೊಟ್ಟಿದ ಪತ್ತೊಂಬತ್ತೇರು ಯಾನ್ ಪಂಡೆ ಕೋಡಿದ ಬಟಾಟೆದ ಉಂಡು ಪಂದ್ ಐಕ್ ಬುಡ್ಚಿ ಒಂಜಿ 50 ರೂಪಾಯಿದ ಕೋರಿ ಸಾರು ಪತ್ತೊಂಬತ್ತು ರೂಪಾಯಿ ಯಾನ್ ಪಂಡೇರು. ಅಂಚಾದ್ ಆರ್ ದುರ್ಗಾ ಪೋದು ಕೋರಿ ಸಾರ್ಲ ರೊಟ್ಟಿಲ ಪತ್ತೊಂಬತ್ತೇರು. ಹಾಂ ನನ್ನ ದಾಲೇಜಿ ಈ ವ್ಲಾಗ್ ಆ್ಯಕ್ಚುಲಿ ಯಾನ್ ದೇವಸ್ಥಾನ ಪೋದು ಪೂರ ಶೇರ್ ಮಲ್ಪೊಡು ನೀನು ಆಯ್ಜುಲ್ಲ. ಓಕೆ ಮಲ್ಲೇಜಿ ನೆಕ್ಸ್ಟ್ ವ್ಲಾಗ್ ಯಾನ್ ಕಂಟಿನ್ಯೂ ಮಲ್ಪ ಈ ವ್ಲಾಗ್ ನಾನು ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರ್ಗ್ಲ. ಸೊ ಕಾಂಡಲಕ್ಕದು ನಮ್ಮ ವಾಕಿಂಗ್ ಪೋಂದುಲ್ಲ ವಾಕಿಂಗ್ ಪಂಡ ನಾನು ಇಡೆ ಮುಟ್ಟ ಬುಡಿಯೆರ್ ನಾನು ಅರೆಗೆ ಎನ್ನ ಹಸ್ಬೆಂಡಿಗೆ ಬಾಡಿಗೆ ಪೋರಂಡುಗೆ ಅಂಚಾದ್ ಆರ್ ಅಲ್ಪರ್ದು ಬರ್ಪೆರ್ ಅಲ್ಪ ಒಂಜಿ ರೂಟ್ ಉಂಡು ನಮ್ಮ ಇಲ್ಲಗಾಯರೆ. ಸೊ ಅಲ್ಪರ್ದು ಬರ್ಪೆರ್ ಯಾನ್ ನೆಟೆಡ್ ಪೋಂದುಲ್ಲೆ. ಅಂಚ ನೀರು ಬುಡ್ರೆ ಪಂಡ ಅರೆಗ್ ಬಂಗ ಆಪುಂಡು ಅರೆಗ್ ಇಂಚಿ ಬಾಡಿಗೆ ಉಂಟುಗೆ ಅರ್ಜೆಂಟ್ ಅಂಚಾದ್ ಇಲ ಬಲ ಒಟ್ಟಿಗೆ ಬುಡ್ಕ ಪಂಡ ಅರೆಗ್ ಮಿತ್ತು ತೀರ್ಥ ಮಿತ್ತು ತೀರ್ಥ ಪೋರ ಬಂಗ ಆಪುಂಡುಗೆ ಐಕೋಸ್ಕರ ಇನಿ ಇಲ ಬಲ ಪಂಡೇರು ಅಂಚಾದ್ ಯಾನಿತ್ತೆ ಇಲ್ಲದಂಚಿ ಪೋಂದುಲ್ಲೆ. ಗಹನನ್ ಸ್ಕೂಲಿಗೆ ಬುಡ್ದು ಬತ್ತೀನಿ. ಓಕೆ ಪೋಯ್ ಮಾತ ತೂಂದುಲ್ಲೇರೆ ನಾನು ಮುಲ್ಪ ಇಲ್ಲದ ಪೂರ ಮುಲ್ಲ ಈನ ಮುಲ್ಪ ತೊಂದುಲ್ಲ ಅಲ್ಲು ಮೊಬೈಲ್ ಎದುರು ಬತ್ತೊಂದೊಂದು ಅತ್ತ ಗೊತ್ತಿತ್ತಿನಕ್ಲೆ ಗೊತ್ತಿಪ್ಪು ಒಗಟು ಗೊತ್ತಿಜ್ಜನ್ನಕ್ಲೆ. ಓಕೆ, ಯಾನ್ ಎನ್ನ ಹಸ್ಬೆಂಡ್ ಬಾಡಿಗೆ ಬೋದು ಬರ್ತೀರಿ. ಯಾನ್ ಅವಳು ಸತ್ಯ ನಾನು ಅಕ್ಕನೇ ಇಲ್ಲ ಅವಳು ಪಾತಿರೊಂತೀನಿ. ಪಾಪ ಎನ್ನ ಕಂಡನಿ ಡ್ರೆಸ್ ಚೇಂಜ್ ಪೂರ ಮಲ್ತು ರೆಡಿ ಆತೇರು. ನೀರು ಬಿಡ್ರೆ ದೂರ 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 ಚಪ್ಪಲ್ಗ ಪರತ್ತು ಚಪ್ಪಲ್ ವಾಡ್ನು ಪರತ್ತು ತಂಗಿ ವಾಡ್ನು ಮತ್ತೆ ಬಿ ಹಾಂ ಅಂಚಿದ ಪೂರ ಸಾರೆ ಮಲ್ದೇರಾ. ಇಂದೊಂಜಿ ಡಿಸೈನ್ಗೊಂಜಿ ಸಾರನೆ ಅವಳು ಬೊಕ್ಕ ಆತನ ಫುಲ್ಲು ಮಿತ್ತೊಂಜಿ ಕಟ್ಟೊಂದುಲ್ಲೆ ರೈಕೊಂಜಿ. ಓ ದೇವಾ, ಹೋಯ್ಬೋಡಾ? ಆಯ್ತು, ಮಿತ್ತು ನೀರು ಬಾಡ್ರೆ ಇದ್ದ ಆಯ್ತಾ? ಮಿತ್ತು ಪುರ ಆಡ್ವಾರ. ಕಿಚನ್ ರೂಮ್ ಹಿಂಗ ಒಂಜಿ ಮಾತ್ರ ಸಿಂಕ್ ಮಾತ್ರ ದಿಯರ್ ಎಲ್ಲಿ ಅಣ್ಣ ತೋಜುದು. ಅಬ್ಬಿ ಸಿಂಕ್ ಮಾತ್ರ ದೀಪನ ಎಲ್ಲಿ ಅಣ್ಣ ತೋಜುದು. ಹಾಂ, ಮೆಲ್ಲ ಮೆಲ್ಲ. ಏತ್ ದಿನ ಅಂಡಿ ನೀರು ಪಾಡ್ತನಮ್ಮ ಯಾವ ನೋನ ಅದೊಂದು ಲಾಸ್ಟಿಗೆ ಒಂದು ಮಲ್ತನ ನಾನು. ಹ್ಞೂ ಆಂಡ ಪಾಪ ಎನ್ನ ತೆಂತುಲೆ ಏತ್ ಬಂಗ ಬರೋದಿಲ್ಲ ನವ ಕಿಲ್ಲು ಓಡಂಡ ಬಂಗ ಬರುಡು. ಓ ಆಂಡ ಐಡೆ ಬರ್ರೆಜ್ಜ ಪೈಪ್ ಹಾಡಾತನು ಅವೆಂಚ ಚೂರು ತಿರ್ತಿಲಿ ತಿರ್ತಿಲಿಗೆ ಅವು ಬರ್ಪುಂಡು ಇರು ಮಿತ್ವ ತೊಂಡೆ ಬರ್ಪುಜಿ ತಿರ್ತಿಲಿ ಅಂಚತ್ತು. ಅವ ಎಂಕ್ಲೆ ಹಾಂ ಏನ ಸತ್ಯ ಪನೋಡು ಅಣ್ಣ ಎಂಕ್ಲಿಗ್ ದಿನ ದಿನ ಇರ್ದಿಂಚ ರಾತ್ರಿ ಸರಿಟ್ ನಿದ್ರೆ ಜೊತೆ ಪೋಡಿಗೆ ಒಂದುಂಡು ದಾದನ ಪಂಡ ಖುಷಿ. ಬಟ್ ಅವೇ ಪೋಡಿಗೆ ಆಪುಂಡು ಆ ಟೈಮ್ ಬೇಲೆ ಆಪುಂಡು ಇಜ್ಜ ಬೊಕ್ಕ ಗೊತ್ತುಂಡು ಇಕ್ಲೆಗ್ ನಮ್ಮ ಅಂಚಿನಕ್ಲೆಗ್ ಪ್ರಾಬ್ಲಮ್ ಏನೆತ್ತ ಬಂದು. ಸೊ ಮಲ್ಲೇಜಿ ನನ್ನ ಹಸ್ಬೆಂಡ್ ಸ್ಟ್ರಾಂಗ್ ಉಲ್ಲೇರ್ ಸ್ಟ್ರಾಂಗ್. ಹಾಂ, ಏ ಉಂದತಿ ನೀಲಿದ ಮೂಲುಂಡು ನೀಲಿದ. ನಾನು ನೀರು ಬುಡ್ದು ಪೂರ ಪೋಪಿನಿ. ನೀರು ನೀರು ಪಾಪ ನೀರು ಒಂದು ಏನ ಸತ್ಯ ನನಗೂ ಎಲ್ಲನ ಎಂಕ್ಲೆಗ್ ದುಮ್ಮು ನೀರು ಹಾರ್ಕೊರೊಂದಿತ್ತೇರು. ಗುವೇಲೇರ್ನ ಗುವೇಲ ಸತೀಶಣ್ಣನ ಮುಲು ಅರ್ನ ತೋಟದ ಅಲ್ಪ ತೋಟ ನಡ್ತೇರು ಅಲ್ಪ ಗುವೇಲ್ ಉಂಡು ಸತೀಶಣ್ಣನ. ಬಟ್ ಪಂಪು ನಮಕ್ ಆಯ್ತು ಸತೀಶಣ್ಣನ ಮೆಗ್ಯನ ಆಯ್ತಾ. ಸುಮಾರು ಜನಕ್ಕೆ ಏನೊಂದು ಇತ್ತಾರೆ ನಿಕುಲು ಲೋನ್ ಓಲ್ ಮಲ್ದಿನಿ ಲೋನ್ ಓಲ್ ಮಲ್ದಿನಿ ಏತ್ ಮಲ್ದಾರ್ ಬಂದು. ಆ್ಯಕ್ಚುಲಿ ಎಂಕುಲು ಲೋನು ಈ ಫುಲ್ಲು ಲೋನು 15 ಲಕ್ಷ ಮಲ್ದ ನಮ್ಮ ಇಲ್ಲಾಗ್. ಅಂಚ ನಮ್ಮ ಮಲ್ದಿನಿ ಮಂಚ ಕಲ್ಲಡ ಅವು ಪ್ರೈವೇಟ್ ಬ್ಯಾಂಕ್ ಅತಿ ಪ್ರೈವೇಟಾ ಅಂದ್ ಪ್ರೈವೇಟ್ ಕೋಪರೇಟಿವ್ ಬ್ಯಾಂಕ್ಗೆ ನಮ್ಮ ಮಂಚಕಲ್ಲು ಉಡುಪುನು. ಬಟ್ ಅಲ್ತ ಮ್ಯಾನೇಜರ್ ಉಂಡತೆ ಬೆಸ್ಟ್ ಜನ. ಕೆಲವರು ತುಲೆ ಮ್ಯಾನೇಜರ್ನಾಗುಲು ಎಂಚೊಪ್ಪೇರು ಪಂಡಂಡ ಒಂಥರ ಮೋನೆ ತಿರ್ಗದ ಪೂರ ಕೆಲವರು ಪಾತೆರ್ವೇರು ಮೇ ಬಿ ಎಂಕ್ ಗೊತ್ತಿತ್ತಿಲಾಕ ಪಂಡ ಕೆಲವೇರು ಅಂಚ ಪೂಜೆರ್ ಮಸ್ತ್ ಎಡ್ಡೆ ಪೂವೆರ್ ಕೆಲವೇರು ಅಂಚಾದ್ ಮೇರ್ ಲೈಟ್ ಮಸ್ತ್ ಎಡ್ಡೆ ಮ್ಯಾನೇಜರ್ ಆದ್ ನಮ್ಮ ಅಭ್ಯುದಯ ಬ್ಯಾಂಕ್ದ ಮ್ಯಾನೇಜರ್ ಉಲ್ಲೇರು. ಮಸ್ತ್ ಎಡ್ಡೆ ನಮಕ್ ನಮ್ಮ ನಮ್ಮ ಇಲ್ಲದಕುಲೇ ಬತ್ತುದು ಪಾತೆರ್ಲಕ್ಕನೆ ಆರ್ ಅಂಚ ಫೀಲ್ ಮಲ್ಪುವೆರ್ ಅಂಚ ಬೆಸ್ಟ್ ಜನ. ಅಂಚಾದ್ ಎಂಕ್ಲು ಅಲ್ಪರ್ದ್ ಲೋನ್ ಮಲ್ದಿನಿ ಎಂಕ್ಲೆಗ್ ಮೇರ್ನ ರಿಕ್ಷಾದಾರ್ಯರ ಪಂತಿನಿ ಅವ್ಲು ಆರ್ ಮ್ಯಾನೇಜರ್ ಎಡ್ಡೆ ಉಲ್ಲೇರ್ ಪಂಡ ನಮಕಿತ್ತೆ ಇಮಿಡಿಯೇಟ್ಲಿ ಲೋನ್ಲ ಕೊರ್ಪೆರ್ ಆರ್ ಅಂಚಾದ್. ಸೊ ಎಂಕುಲು ಅಲ್ಪದ ಲೋನ್ ಮಲ್ದ 15 ಲಕ್ಷ ಮಲ್ದ ನಮ್ಮ ಇಲ್ಲಗ್ ಉಂದು ಏತ್ ಸ್ಕ್ವೇರ್ ಫೀಟ್ ದ ಇಲ್ಲ್ ಪಂಡ ಏತ ಬಿ 850 ಅತೆ 850 ಸ್ಕ್ವೇರ್ ಫೀಟ್ ದ ಎಲ್ಯ ಇಲ್ಲ್. ಒಂಜಿ ರೂಮು ಒಂಜಿ ಕಿಚನ್ ರಡ್ಡ್ ಸಾರಿ ಒಂಜಿ ಹಾಲ್ ಒಂಜಿ ಕಿಚನ್ ರಡ್ಡ್ ರೂಮು ಈತೆ ಉಪ್ಪುನು ನಮ್ಮ ಇಲ್ಲಲ್. ಬೊಕ್ಕ ಒಂಜಿ ರೂಮುಗು ಅಟ್ಯಾಚ್ ಬಾತ್ರೂಮ್ ಬೊಕ್ಕ ಸಪ್ರೇಟ್ ವಾಶ್ ವಾಶ್ ಬೇಸ್ ಉಂಡು ಬೊಕ್ಕ ಉಂದುಂಡು ಟಾಯ್ಲೆಟ್ ಉಂಡು. ಆತೆ ಬೇತೆ ನಮ್ಮ ಮಲ್ಲ ಇಲ್ಲ್ ಕಟ್ಟರೆ ಪೋಂಡುಂಡ ನಮಕ್ ನಮ ಖುಷಿ ಹಾಳಾಪುಂಡು ದಾಯೆ ಪಂಡಂಡ ನಮ್ಮ ಜೀವನ ಪರ್ಯಂತ ಐಕೇ ಕಟ್ಟೊಂದು ಕುಲ್ಲೊಡು ಆಪುಂಡು ಲೋನ್ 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 ಪಂದ್ ಇತ್ತೆನೆ ಎಂಕ್ಲೆಗ್ 20 ವರ್ಷದ ಟರ್ಮ್ ದೀತ ಅಂಚ 20 ವರ್ಷ ಮುಟ್ಟ ಕಟ್ಟು ಕುಲ್ಲೊಡು. ಆಂಡಲ ಮಸ್ತ್ ನಮ ಲೋನ್ ಮಲ್ತಂದಾಂಡ ನಮಕ್ ಬಂಜಿಗ್ ತಿಂಡ್ರಲ್ ಇಜ್ಜಿ ಬೊಕ್ಕ ನಮಕ್ ಖುಷಿ ಇಪ್ಪೆರೆ ಸಾಧ್ಯನೇ ಇಜ್ಜಿ. ಐಕೋಸ್ಕರ ಏತ್ ಬೋಡು ಆತೆ ಹಾಸಿಗೆ ಇದ್ದಷ್ಟೇ ಕಾಲು ಚಾಚು ಪನ್ಪೆರ್ ಅಂಚ ಏತ್ ಬೋಡು ಆತೆ ಲೋನ್ ಮಲ್ದಿನಿ. ಏತ್ ಬೋಡು ಆತೆ ಲೋನ್ ಪಂಡ ಏತ್ ಬೋಡು ಆತೆ ನಮಕ್ ಇಲ್ಲುಲ ಕಟ್ಟುದ ಅಂಚನೆ ಲೋನ್ಲ ಎಂಕಲ್ನ ಎಂಕಲ್ನ ಏನೆ ನೆಕ್ ಯಾವು 15 ಲಕ್ಷ ಲೋನು ಅಂಚಾದ್ ಇತ್ತೆ ಐಟೇ ಎಂಕುಲು ಇಲ್ಲು ಪೂರ ಫಿನಿಶ್ ಆವೊಡು ಪಂದ್ ಎಂದ ಬಟ್ ಆಪುಜಿ ಅವು ಎಂಕ್ ಗೊತ್ತುಂಡು. ಆ್ಯಕ್ಚುಲಿ ಎಂಕಲ್ನ ಕೈಡ್ದೆ ಪಪ್ಪ ಕಾಸು ಕೊರ್ತೆರ್ ಐಡ್ ಬೊಕ ಎಂಕಲ್ನ ಬಂಗಾರ ಪೂರ ದೀದ್ ಎಂಕಲ್ನ ಆಲ್ಮೋಸ್ಟ್ ಎಂಕ್ಲೆಗ್ ಒಂಜಿ ಎಂಕಲ್ನ ಕೈಡ್ದೆ ಒಂಜಿ 3-4 ಲಕ್ಷ ಪೋಂಡು ಇಂಚ ನನಗ್ ಗೊತ್ತುಜ್ಜಿ ನನ ಏತ್ ಪೋಪುಂಡು ಅಂದ್ ದೇವೆರ್ ದೇವೆರ್ನ ಮಿತ್ತ್ ಬಾರ ಪಾಡ್ದಿನಿ ಏಪಲ ಎಂಕುಲು. ಓಕೆ ಸೊ ಈತ್ ಅಪ್ಡೇಟ್ ಕೊರಿಯೆ ಯಾನ್ ಪಂಡ ನಿಕುಲು ಕೇನೊಂದಿತ್ತಾರೆ ಏತ್ ಲೋನ್ ಮಲ್ದರ್ ಇಲ್ಲ್ ಏತ್ ರೂಮ್ ಉಂಡು ಅಂಚ ಇಂಚ ಅಂದ್. ಸೊ ಅಂಚ ಯಾನ್ ಪಂಡೆ. ಓಕೆ ನಾನ ಪೋಪಿನಿ ಇಲ್ಲಾಗ್ ಒಂಜಿಲ ಬೇಲೆ ಆತಿಜ್ಜಿ ಕಾಂಡೆಲಕ್ಕ ದಿಂಚೆ ಬತ್ತೀನಿ. ತಿನ್ಪಿನಕುಲು ಮಲ್ಪುನು ಬೊಕ ಕಾಟ ಉಂಡು ಕಾಟ ಇರೇ ಬಚ್ಚ ಆ ರತ್ನಕ ಬೋಡ್ ಬಂದಿರಿ ಕಾಲ್ ಮಲ್ತಾರ ಈಗ ತುಗೆ ಬಂಗುಡೆ ಒಂಜಿ ಬಚ್ಚಿ ಬಂಗುಡೆ ಬಗ್ಗೆ ಒಂಜಿ ಜಿಂಜಿಗೆ ದೆದರೋಡೆ ಬಲೆ ಬಲೆ ಬಲೆ. ಇಲ್ಲಿ ದೆಂಜಿ ಇಂದು ತಾಟೆ ತುಲ್ಲೆ ತಾಟೆ ಬಂಗುಡೆ ಮಲ ಮಲ್ಲ ಇಜ್ಜೆ ಎಲ್ಲಿ ಆತ ಯಾಮೂರನಿಗೆ ತೊಂಡೆ ಜಂಜಿ ಜಂಜಿ ಆವು ಹೋಗೋಡಿರಿ ಮೆರಕೆಲ್ಲ ಉಂಡು ಡಿಸ್ಕೋ ಬಂಗುಡೆ. Thank you. 150ನಾ? ಓಕೆ ಎಂಕುಲು ತೆಂಜಿಗೆ ತೊಂಡ ಮುಲ್ಪನೆ ಮೀ ಮುಲ್ಪ ಒಂಜಿ ಮೀನ್ ತೊಂದರೆ ಇಜ್ಜಿ ಪೇಂಟೆ ಬೋಡೊಂದು ಇಜ್ಜಿ. ಮುಲ್ಪ ಮೀನು ಬರ್ಪುಂಡು ಅವ್ಲ ಏತ್ ದಿನಕ್ಕೊರ ಬರ್ಪುಂಡು ಗೊತ್ತುಜ್ಜಿ ಮೇಡ ಕೇನೋಡು. ಅಂಚನೆ ಯಾನ್ ಬಸಳೆ ದಿಂಜಿಗ್ ಬಸಳೆ ಬೆರಕೆ ಪಾಡೊಡೊಂದು ರತ್ನಕ್ಕಡ ಸತೀಶಣ್ಣನ ಅಕ್ಕಡ ಬಸಳೆಗೆ ರಡ್ಡು ಕೊಡಿ ಕೇಂದ್ರ ತುಲಿ ಬಸಳೆ ಶಕುನ್. ಸೊ ಪಾಪ ಕೊಡಿ ಕೊಡಿ ಪೋಪಿನ ಆತ್ರ ನನ ದೊಂಪಾಗ ಪೋಪಿ ದೊಂಪ ಪಾಪ ಪೋತಿಜಿ ನನ ಪೋಡ ಆತ್ರ ಅಂಡ ರಡ್ಡು ಕೊಡಿ ಕೊರ್ಪೆ ಪಂಡೇರು ಪುಲ್ಪನೆಗ. ಪೋಪಿನ್ ಮಾತ್ರ. ಅವು ಕುತ್ತಿನಾತ್ ಕುತ್ತಿನಾತ್ ಮಿತ್ ಪೋಪಿನಾತ್ ಅವು ದೊಂಪ ದಾಂಟೋಡು ಐದು ಬೊಕ್ಕ ಕುತ್ಕೋಡು ಅದ ಅತ್ತೆ ಇತ್ತನೆ ಗೊತ್ತುಂಡ ಅಡಿಗೆ ಮರಣೆ ಗೊತ್ತು ಇಜ್ಜಿ ನನ ಯಾನ್ ಗೆತೊಂಡೆತ ನನ ಮಲ್ಲ ಪೋಪುಂಡು ಮಸ್ತ್ ಪೋಪುಂಡು. ಅಂದ ಇದೇ ತನಿ ಬೊಕ್ಕ ಮಲ್ಲ ಪೋ. ಬೊಕೆಂಚ ಕೊರ್ರೆ ಮನಸ್ಸು ಬೋಡು ಏಪಲ ಅದೇ ಮನಸ್ಸು ಬೋಡು ಕೊರ್ರೆ ಅಪಗ ಖಂಡಿತ ಮಿತ್ ಪೋಪುಂ. ಯಾವಂದಿ ಯಾವ ಯಾವ್ಜ ಹ್ಞೂ ಪಂಡ ಅವು ದೆಂಜಿಲ ಟೇಸ್ಟ್ ಬರೋಡೆ. ಹಾಂ ಯಾವ ಯಾವ ಏ ಯಾವ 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 ರತಂಗ ಯಾವ ಯಾವ ಯಾವ. ಹಾಂ, ಬರ್ಪೆ. ಬಾಯ್ ಬಾಯ್. ಓಕೆ, ನಮಕ್ ಬಸಳೆ ತಿಕ್ಕಂಡು ನಮ್ಮ ಪೋದು ಒಂಜಿ ರಾಪ ಒಂಜಿ ಕಜಿಪ್ ಮಲ್ಪುಗ. ನನ್ನ ಪಾಪ ಹಸ್ಬೆಂಡಿಗೆ ಪಾಪ ಬೈದೇರು ಕಾತೊಂದುಲ್ಲೇರು ಎಂಕ್. ಈ ಬಂಗುಡೆನೆಗೆ ತಂದು ಅಂದ ಮನಸ್ಸುಗರ್ನ ಮಸ್ತ್ ಪೊಟ್ಟು ವೆಯ್ಟ್ ಮಲ್ತೇರು. ಅಪರೂಪದ ಕಜಿಪು, ಬಸಳೆಲ್ಲ ದಿಂಜಿಲ. ಎನ್ನ ಹಸ್ಬೆಂಡ್ ಫಸ್ಟ್ ಟೈಮ್ ತಿನ್ಪಿನಿ ಇಂದು ಕಜಿಪು, ಬಸಳೆಲ್ಲ ದಿಂಜಿಲ. ತೂಡರೆ ಗೆಡ್ಡಾತನ ಹೆಜ್ಜಾನ್ ಹೆಂಗೆ ಇಲ್ಲಲ್ಲಿ ತಿಂತೀನಿ ನಾನು. ಅಪ್ಪಾಗ ಎಲ್ಲಿ ಉಪ್ಪುನಾಗ ಪಂಡ ಮದ್ಮೆ ಅವ್ರು ದುಮ್ ತಿಂತೀನ ಯಾನು ಇಲ್ಲ. ಫಸ್ಟ್ ಟೈಮ್ ಕಜ್ಜಿ ಮಲ್ಪುನು, ಬಸಳೆಲ್ಲ ದಿಂಜಿಲ. ತೂಕ ಏನ ಪನ್ಪೇರು ತೂಕ.